ತುಳುನಾಡ ಕಟ್ಟಲೆಡ್ ಕುಟುಂಬದ ಇಲ್ಲು ಪನ್ಪುನ ಒಂಜಿ ಪದ್ಧತಿ ಉಂಡು. ಆ ಪದ್ಧತಿದ ಲೆಕ್ಕನೆ ಯಾನೊಂಜಿ ಕುಟುಂಬದ ಇಲ್ಲಡೆ ಬೈದೆ ಗೊತ್ತಂಡೆ ಅಲ್ಪದ ದೈವ ದೇವೇರಿನ ಗುಡಿ ಮಾಡಲೇನು ಮಾತೆ ನಿಕ್ಲಿ ತೋಚ್ಪವೆ ಅನಂತಂ ವಾಸುಕಿಂ ಶೇಷಂ ಪದ್ಮನಾಭಂ ಚ ಕಂಬಲಂ ಶಂಖಪಾಲಧೃತರಾಷ್ಟ್ರಂ ಚ ತಕ್ಷಕಂ ಕಾಲಿಯಂ ತಥಾ ಏತಾನಿ ನವನಾಮಾನಿ ನಾಗಾನಾಮ ಚ ಮಹಾತ್ಮನಂ ಸಾಯಂಕಾಲೇ ಪಠೇ ನಿತ್ಯಂ ಪ್ರಾತಃ ಕಾಲೇ ವಿಶೇಷತಃ ಬರ್ಪಿನ ಪೊರ್ಲುದ ಜಿಡೆಯಾದ ಅರ್ಲುನ ತುಳುನಾಡ ಬ್ರಹ್ಮೆಂದ್ ಕಲೆ ಕಾರ್ಣಿ ಕೊಡು ನಿತ್ಯ ಬೆಳಗುನ ಸ್ವಾಮಿನ್ ಸುಗಿಪುಗ ಧರ್ಮದ ಕೋಡಿಗು ಕೇಲದ ಕೊಡಿದೆರ್ತಿ ಕುಕ್ಕೆದ ಬಾಲೆನ್ ಸುಗಿಪು ತೂಲೆ ಎದುರುಡು ತೋಜಿನತೆ ಅವು ಎಂಕಲ ಕುಟುಂಬದ ಇಲ್ಲಿ ಕೋಯಿ ವರ್ಷನ ಐದು ದುಂಬದ ವರ್ಷನದ ಪೂರ ನೀರಿನ ವ್ಯವಸ್ಥೆ ಮಲ್ತದೆ ಸಪ್ರೇಟ್ ಆದ್ರಂಜಿ ಕುಲ್ಲೆರೆ ಬೊಕ್ಕ ದೈವಲಿ ಪೂರ ಮಲ್ದಿರ್ ಕುಲೆ ಬಾರಿಸು ಮುಟ್ಟ ಮುಟ್ಟ ಬನ್ನಕ್ಕೆ ತುಲೆ ಫ್ರೆಂಡ್ಸ್ ಒಂದೇನ ಕುಟುಂಬದ ದೇವಸ್ಥಾನಗಳು ಪೂರ ಕೋಯಿ ಉಲಾಯಿ ಬೋದು ತೂಕ ಬಾರಿ ಶೋಕದ ಪ್ರಕೃತಿ ಸೌಂದರ್ಯದ ನಡುಟ್ಟು ಎಂಕಲ್ನ ಕುಟುಂಬದ ದೈವ ದೇವರನ್ನ ಗುಡಿ ಮಾಡೋಲು ಮಾತಾ ಕಟ್ಟದೀರಿ. ಚಾವಡಿ ಮೂಲು ಸತ್ಯವೇ ನಡಪುನು ಅನ್ಯಾಯ ಕೋಟೆಗೆ ನಡೆದಿದೆ ಮಿತ್ತಿಗೆ ನಡಪರ ಯಾನ ದೈವ ಪಟ್ಟದ ಪಂಜಲಿ ಅಲ್ಲ ಗುಣ್ಯ ಇದ್ದಿ ಈ ಚಾವಡಿ ಏನು ಅರಪ್ಪುವೇನ ಆಯ್ತು ನಕ್ಕ ಬೇರೆ ಮನ್ನ ಧರ್ಮ ಏರದಿಂದ ಬತ್ತು ಹೊಗ್ಗುವೇನ ಸ್ವಾಮಿಲ ಧರ್ಮನೇ ಜಯ ಮಲ್ಪುವೆ ಧರ್ಮ ಜಯ ಮಲ್ಪ ನೀರಡ ಕೈತೋ ಜಪ್ಪವೆ ಪೆರಿಯ ಸ್ವಾಮಿನ ಕೈತಲ ಗುರ್ತು ಜಾನ ಶಕ್ತಿ ಈ ಮಂತ್ರದ ದೇವತೆನೇ ಇರೆ ಭಕ್ತಿನ ಸುಗಿತಿಂಡ ಮೂಲು ನೆಮ್ಮದಿದ ಅಮೃತನೇ ಶಾಂತಿ ಸುಖ ಶಾಂತಿ ರೇ ಜೀಟಿಕೆದ ಬುಲ್ಪು ಅಪ್ಪೆ ಕುರಲ ಪೂಯಸಲು ರೇ ಮುಡಿಕೆ ಸಂದವಪ್ಪೆ ಆ ಮಾಯಾ ಮಂತ್ರದ ಶಕ್ತಿ ಈ
ನಾಡಿದ ಮುರ್ಗ ರೂಪದ ದೈವ ಪಂಜುರ್ಲಿ ನಿತ್ಯ ಧರ್ಮ ಉರಿಪುಂಡು ತುಳುವ ನಾಡಿದ ಮುರ್ಗ ರೂಪದ ದೈವ ಪಂಜುರ್ಲಿ ನಿತ್ಯ ಧರ್ಮ ಉರಿಪುಂಡು ಗಂಧ ಪೂತ ಎಸಲು ಕೊರ್ದು ಪಜ್ಜೆ ಪಜ್ಜೆಗೆ ಸಾಯ ಮಲ್ತೆ ಧರ್ಮ ಉರಿಪುಂಡು ನಿತ್ಯ ಸತ್ಯ ಮೆರೆಪುಂಡು ಪತ್ತು ಮನಸ್ಸುನು ಒಂಜೆ ಮಲ್ಪುನ ಮಲ್ಲ ಕಾರ್ಣಿಕಯೇ ಕುಟುಂಬ ಕಾಪುನ ಅಭಯ ಕೊರ್ಪಿನ ಮಲ್ಲ ಮನಸ್ಸುದಾಯೇ ಧರ್ಮ ತಲೊಟು ಅಧರ್ಮ ಮೆರೆ ನಗ ರಕ್ಷಣೆ ಕೊರೆಯ ಕತ್ತಲೆ ಕಳೆದು ತೋಜಾಯ ಬದುಕೆ ನಿಲ್ಕೆ ಬುಲ್ಪಾಯ ತುಳುವ ನಾಡಿದ ಮುಗ್ಗ ರೂಪದ ದೈವ ಪಂಜುರ್ಲಿ ನಿತ್ಯ ಧರ್ಮ ಉರಿಕೊಂಡು ರುಬ್ಬೊಡ್ಡು ಕರ್ಗಂಡ ಕರಿಯೇ ಶಿವದೂತೆಗಳಿಗೆ ಧರ್ಮನ್ನು ದಂಟಂಡ ಕಿರುವೆ ಶಿವದೂತೆಗಳಿಗೆ ಮುಕ್ಕಣ್ಣ ಮೇ ಜತಿ ಬೆಗರಿ ಉಂಡಾಂಡು ಸತ್ಯದ ತುಡರಿ ಬೆಮ್ಮೆರೆ ಸೃಷ್ಟಿ ಗುಳಿಗನ ದಿಟ್ಟಿ ಮಾಮಲ್ಲ ಶಕ್ತಿ ಶಿವದೂತೆಗಳಿಗೆ ಶಿವದೂತೆಗಳಿಗೆ ರುಬ್ಬೊಡ್ಡು ಕರ್ಗಂಡ ಕರಿಯೇ ಶಿವದೂತೆಗಳಿಗೆ ಧರ್ಮನ್ನು ದಂಟಂಡ ಕಿರುವೆ ಶಿವದೂತೆಗಳಿಗೆ ಮುಕ್ಕಣ್ಣ ಮೇ ಜತಿ ಬೆಗರಿ ಉಂಡಾಂಡು ಸತ್ಯದ ತುಡರಿ ಬೆಮ್ಮೆರೆ ಸೃಷ್ಟಿ ಗುಳಿಗನ ದಿಟ್ಟಿ ಮಾಮಲ್ಲ ಶಕ್ತಿ ಶಿವದೂತೆಗಳಿಗೆ ಶಿವದೂತೆಗಳಿಗೆ ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ಮನಗಳು ಸೇರಿದರೆ ತುಂಬಿದ ಮನೆಯಂತೆ ಮನಗಳು ಸೇರಿದರೆ ತುಂಬಿದ ಮನೆಯವರೇ ಧರೆಯಲ್ಲಿ ಅಗುವಿನ ದೊರೆಯಂತೆ ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ಎನ್ನ ಕುಟುಂಬದ ಇಲ್ಲನ್ ಪ್ರಿಯರತ್ತ ಫ್ರೆಂಡ್ಸ್ ಎನ್ನ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬಾಯ್ ಬಾಯ್.